ಹಾಯ್ ಫ್ರೆಂಡ್ಸ್, ಗುಡ್ ಮಾರ್ನಿಂಗ್. ಪೂರೆರೆಗ್ಲ ಆಟಿ ಅಮಾವಾಸ್ಯದ ಸೊಲ್ಮೆಲು. ಪೂರೆರ್ಲ ಕಷಾಯ ಪರಿಯಾರ ಯಾನ್ ಪರಿಯಾವ. ಬೊಕ್ಕ ಮೆಂತೆ ಗಂಜಿ, ಮೆಂತೆ ಗಂಜಿಲ ಮಲ್ತದೆ. ಸೊ ಅವು ಮಲ್ಪುನ ಒಂಜಿ ವೀಡಿಯೋಲ ಮಲ್ತಿತ್ತೆ ಎಲ್ಯಡ್. ಸೊ ಐನ ನಿಕ್ಲೊಟ್ಟಿಗೆ ಶೇರ್ ಮಲ್ಪೆ ಫ್ರೆಂಡ್ಸ್. ಒಂದು ತೂರೆ ಕೆತ್ತೆ ಪಾಲೆದ ಮರತ ಕೆತ್ತೆ ದೊದೆನ್ನ ಕಷಾಯ ಪರ್ಪುನು. ಉಂದು ಕಾಂಡೆ ಬೇಗ ಪೋದು ದೆತ್ತೊಂದು ಬತ್ತುದು ದೆತ್ತಿತ್ತೆರ್. ಐನೊಂಜಿ ವೀಡಿಯೋ ಮಂತಿನಿ. ಉಂದು ಕಷಾಯ ತೂಲೆ. ಫಸ್ಟ್ ಕರಿನ್ ಬೇರ್ ಪಾಡೊನ್ಗೆ. ರಡ್ಡ್ ಗ್ಲಾಸ್ ಕರಿ ದೆತ್ತೊಂದೆ. ಬೊಳಂತೆರಿ ನಮ ದೋಸೆ ಪೂರ ಮನ್ಪುವತ ಸೊಸೈಟಿದ ಅವು ಎಡ್ಡೆ ಮಂತೊಂದುಲ್ಲೆ. ಯಾನ್ ಬೇರೆ ದೀವೊನ್ಗ ಫಸ್ಟ್. ಯಾನ್ ಉಪ್ಪು ಪಾಡ್ದು ಬೇರೆ ದೀವೊಂದು ಇತ್ತೆ. ನಮ್ಮ ಮುಲ್ಪ ತೂಲೆ, ಮೆಂತೆ ದೆತ್ತೊಂದೆ. ಒಂಜಿ ಒಂಜಿ ಗ್ಲಾಸ್, ಏ ಸಾರಿ, ಒಂಜಿ ಚಮಚದಾತ್ ಮೆಂತೆ ದೆತ್ತೊಂದೆ. ಸೊಂದೆಲ್ನೆತ್ತೆ ಬೇಯರ್ ಪಾಡೊಂದು ಶೋಕ್ ಬೇಯರ್ ದಿಯೆ ಬೇಯಡು. ಅರ್ಧ ಗಡಿತ ತಾರಾಯಿ ದೆತ್ತೊಂದೆ. మీరు ಬತ್ತೀರಿ ಎಡೆ ಎಡೆ ಬಾಯಿ ಸುಂದರಿ. ಸೊ ಉಂದೆನಿತ್ತೆ ಶೋಕ್ ಪೇಸ್ಟ್ ಮಲ್ತೊನ್ಗ. ತಾರಾಯಿದ ಪೇರ್ ದೆತ್ತಲ ಪಾಡೊನೊಲಿ, ಈ ತಾರಾಯಿದ ಪೇಡೆ ಬೇಯ್ಪಾವೊನೊಲಿ. ಬಟ್ ಯಾನ್ ತಾರಾಯಿದ ಪೇರ್, ತಾರಾಯಿದ ಪೇಸ್ಟ್ ಮಂತೊಂದುಲ್ಲೆ. ಇತ್ತೆ ತುಲು ಶೋಕ್ ಬೇಯ್ತಿನುಂದು. ನೆಕ್ ನಮ ಒಂಚೂರು ಬೆಲ್ಲ ಪಾಡೊನ್ಗ. ತುಲು ಶೋಕುಡೆ ತಾರಾಯಿದ ಪೇಸ್ಟ್ಲ ರೆಡಿ ಆಂಡ್. ಸೊ ಉಂದೆನಿತ್ತೆ ನಮ ಐಕ್ ಪಾಡೊನ್ಗ. ತುಲು ಇತ್ತೆ ನಮ ಉಂದೆನ್ ಪಾಡೊನ್ಗ, ತಾರಾಯಿದ ಪೇಸ್ಟ್ನು. ಇತ್ತೆ ರೆಡಿ ಆಂಡ್ ನಮ್ಮ ಹೆಲ್ದಿ ಆ್ಯಂಡ್ ಟೇಸ್ಟಿ ಮೆಂತೆ ಗಂಜಿ. ಬಾರಿ ಗೊಬ್ಬ ಒಂದುಂಡು, ಗೊಬ್ಬ ಒಂದುಂಡು. ಹಾಂ, ಯಾನ್ ಗೊಬ್ಬೊಡ್ಗೆ ಮೆಂತೆ ಗಂಜಿ ತಿಂದು. ಟೇಸ್ಟ್ ಆಪುಂಡು. ಒಂದು ಕಷಾಯ ಪರ್ದು ಒಂಜಿ ಒಂಜಿ ಗಂಟೆ, ಒಂಜಿ ಅಂಚ ಒಂಜಿ ಗಂಟೆ ಕರಿದು ಅಂಚ ತಿನ್ರದೇನು. ಏನು ಕಷಾಯ ಪರ್ದು ಸುಮಾರು ಕೊಡ್ತಾ ತಿಂದೊಂದಿಲ್ಲ. ಮುಖ ಗೊಬ್ಬುಡು ಯಾನ್ ಪಾತ್ರ ಕಂಡ ಗೊತ್ತಿಚ್ಚು. ಒಂಜಿ ಟ್ರೈಪಾಡ್ ಇಜ್ಜಂದೆ ಕೈಟೇ ವೀಡಿಯೋ ಹಾಕೋದು. ತೋಲೆ ಓಯ್ ಬಾಯ್. ಪಪ್ಪ ಬಾರಿ ಗೊಬ್ಬು, ಬಾರಿ ಗೊಬ್ಬ ಒಂದುಂಡು ಪಪ್ಪನಲ್ಲ ಮಗನಲ್ಲ. ತರಕಾರಿ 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 ಬಂತು. ವಿಡಿಯೋ. ಆಯ್ತು. ನಾನು ಸೌತೆಕಾಯಿ ತಗೊಂಡೆ. ಆಯ್ತು. ಅಯ್ಯಮ್ಮನಿಗೆ ಕೊಡಿ. ಇಲ್ಲಿ ಸೊಪ್ಪು ನೋಡಿ, ಸೊಪ್ಪು ಉಂಟಲ್ಲ. ಹಾ ಮೇಡಮ್. ಇದು ಲಿಶಾನಿಗೆ ಕಚ್ ಮನ್ಪುಲೆ ಅವೇ ಕಚ್ ಮನ್ಪುಲೆ. ಎಂಕ್ ಉಗ್ಗೋನಿಯರೆ. ಬೇಳೆ ಖಾಲಿ ಆಗೈದೆ. ಖಾಲಿ ಆಗಿದಾ ನೋಡಿ ಪಾಲಕ್. ಸೊಪ್ಪು ಸೊಪ್ಪು. ಪಾಲಕ್ ಇರುವಾಗ ತಗೊಳ್ಳೋದಿಲ್ಲ ಆಯಮ್ಮಕ್ಕ, ಇಲ್ದುವಾಗ ಕೇಳ್ತಾರೆ ನೋಡಿ. ಒಳ್ಳೆ ಸೂಪ್. ಸಬ್ಬಸಿಗೆ ಸಬ್ಬಸಿಗೆ. ಎಂಕ್ಲಿತ್ತೆ ಮನಸ್ಸು ಮಂತೊಂದುಲ್ಲ. ತುಲೆ ಮೇಡಮ್ ಕುಲ್ದೇರು. ಹಾಯ್ ಮೇಡಮ್. ದಾದಪುರ ಉಂಡು ಪಂದ್ ತೋಜಾವೆ ಅವ ನಿಕ್ಲೆಗ್. ಒರಿ ಫ್ರೀ ಶೋ ಮ್ಯಾನ್ ಉಲ್ಲೇರು. ಸೀರಿಯಲ್ ದುಪ್ನಿ ಅಣ್ಣನ ವಾಯ್ಸ್ ಕೊರೊಡಾತ. ಆ ಸೀರಿಯಲ್ ದನೆ ಕೇಂಡು. ಊರೆಲ್ಲ ಪೊಣ್ಣುಲ್ ಸೀರಿಯಲ್ ದುಪ್ನದ. ಎಂಕ್ಲೆಲ್ಲ ಆನ್ ಆಂಜೋ ಆನ್ ಅಂತದ ಆಂಜೋ ಆಂಜೋ. ತೂಲೆ, ನುಪ್ಪು ಒಂದು ನಮ್ಮ ಇಲ್ಲಲ್ದ ಸೌತೆ ಸಾರು, ಒಂದು ಅಯ್ಯಮ್ಮನ ಪುಳಿ ಚಟ್ನಿ, ಒಂದು ಅಯ್ಯಮ್ಮನ ಬೆಂಡೆಕಾಯಿ. ಏರ್ ಮಗ ಪೊಪ್ಪ ಏರು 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 ಚಿಂಗಮ್ ಸರ್. ಎಂಗ್ಲ ವನಸ್ ಮಲ್ಪ ಫ್ರೆಂಡ್ಸ್. ಬುಕ್ಕ ದಿಕ್ಕು ಎನ್ನೊಂಜಿ ಟಿವಿದ ವಾಯ್ಸ್ ಡಿಜ್ಜ. ಯಾನ್ ಪಾತೆರ್ನ ಕೆಂಡ ಗೊತ್ತು. ಬುಕ್ಕ ಏನ್ ವಾಯ್ಸ್ ಕೊರ್ಪೆ. ಬೇರು ಪೂರೆಲ್ಲ ದುಂಬು ವಳಸು ಹುಲ್ಲುದೇರು. ನಲ್ಲ ಮನಸ್ಸು ಆತುಜಿ. ಎನ್ನ ಅಂಡಿ ಯಾನ್ ಲಾಸ್ಟ್ ಕುಳ್ಳುನ್ನೆ. ಯಾನ್ ಬೇಗ ಉನ್ಪೆ. ಬೇರ್ ನನ್ ಚತ್ತು ಮನಿ ಪರದುಲ ದಾಲ ಗೊತ್ತಿಜ್ಜಂದ ನಂಚ. ಏಬೇ ಎನ್ನ ಆ ಕಜ್ಜಿ ಪಾತ್ ಟೇಸ್ಟ್ ಆತು ನಂಚ. ಅದ ಏನಕ್ಕುಲಿ ಭಾರಿ ಟೇಸ್ಟ್ ಆತನೆ. ಇತ್ತೆ ಆರು ಕಜ್ಜಿ ಮಲ್ತನೆ 100 ಸಲ ಪಂತೇರು. ಕಜಿಪು ಎಂಚಾತುಂಡು ಒಂಜಿ ಪನ್ಪು ಚೇರು ಪನ್ಪು ಚೇರು ನಿತ್ತೆ ಯಾನ್ ಮಲ್ತನ ಕಜಿಪು ನಕ್ಕ ನಕ್ಕದ ಉನ್ನತನ ಒಂಜಿ ಪಾತೆರ ಬಂಚೇರು ಎಂಚಾತುನ್ನತ ಉನ್ಪುನ ಸೀನ್ ತೂಲೆ ಕೊಕ್ಕದ ಚೋಲಿಗೆ ಸೌತ್ಯದ ಚೋಲಿ ಕೊಕ್ಕದ ಚೋಲಿಗೆ ಎಡ್ಡುಂಡ ಕೊಕ್ಕದ ಕಾರು ಅವು ಕೊಕ್ಕದ ಕಾರು ಮುಕ ಕೊಕ್ಕದ ಒಬ್ಬ ಒಂಜಿ ಚೂರು ಕೇನಂಡಿ ಪಾತೆರ್ನ ಅವೇ ಕೇನು ಟಿವಿ ಬೇಗ ಬೇಗ ಉಗ್ಗೊಲ್ನೆ ಅಲ್ಲಿ ಸೌತ್ಯದ ತುಂಡೇ ತಿಂದು ನೀವು ಉಂಡು ಚಾಲು ನೀರು ಗುಪ್ಪೆರೆಜ್ಜಿ ಮಗಲೇ ಹಾಂ ಕೊಕ್ಕ ಖಾರ ಆಪುನೆಗ್ ಚಟ್ನಿ ಹಾಕ್ಯಾರ ದೊಡ್ಡನಾ ಎಂಕೋರ್ಚಿ ಕೊಕ್ಕ ಎಡ್ಡೆ ಎತ್ತಲ್ಲ ಎಡ್ಡೆ ಚಂದ ಇರೇ ತಿನ್ನೆ ಚೋಲಿ ಸೆನ್ಸಿಟಿವಿಟಿಗೆ ಸೈಂಟಿಫಿಕ್ ಸೊಲ್ಯೂಷನ್ ಎನ್ನ ಬಟ್ಟಲು ಒಂದು ನಾನು ಬಟ್ಟಲು ದೆಕ್ಕದಾರ್ಪೆ okay. Hi friends, good evening. ತುಲೆ ಜೆತ್ತಿತ್ತೆ ಇತ್ತೆ ಲಕ್ಕನೆ ಚಾಪರು ಒಂದುಲ್ಲೆ ತುಲೆ ಒಂಜಿ ಅರ್ಧ ಮಾಲ್ ಪುರಿ ಹೊಡಿತಿತ್ತು ಐನು ತಿನ್ಕ ಬೊಕ ಪೂರ ದಾಲ ತಿಂಡಿಚ್ಚಿ ಪೂರ ಮುಗಿತ್ತನು ಇಶು ಲಕ್ಕೊಡಾತೆ ಜೇದಲ್ ಚೀಪೆ ಚಾ ಬರ್ನ ಚಪ್ಪೆ ತೊಲೆ ಚಾರ್ ರಯ್ಯ ಮಲತ್ತೀರು ಅದು ನಮ್ಮ ರಸ್ಕ್ ಎಂಕ ದಿಕ್ಕು ಲಿಶಾನకు ಎಂಕುಲ ನಾಲಾಗೆಂತು ಕರಿಂಚಿನಿ ಚಾ ಬರ್ನ ರಾತನ್ನದು ರಸ್ಕ್ ರಾತ ಎಂಕೆ ತಿಂದ್ರು ರಸ್ಕನ್ ನಾಲ್ಕು ಕರಿಂಚಿನ ಲಕ್ಕೊಡ ಆಯ್ತಾಯ್ತಾ. ಸೊ ಅಂಚೆ ಒಂಚೂರು ಬತ್ತಿ ಮಲ್ಪ ತುಲೇನಿ ಕಾಂಡಿರ್ಬೇಕು ಈತ್ ಮಲ್ತದೆ ಒಂಜಿ ರಡ್ಡ್ ಕಟ್ಟನ್ಲ ಆವಡ್ ಉಂದು. ಸೊ ಇನಿ ಬತ್ತಿ ಚೇಂಜ್ ಇನಿ ಬತ್ತಿ ಬೇತೆ ಒಂಜಿ ಕಟ್ಟ ಮುಗಿತ್ಪುನ ಒಂಜಿ ಪೊಸತ್ ಉಂದೆಲ್ಲ ತಿತ್ತರೆ ಇಟ್ಟನ ಬತ್ತಿ ಮಲ್ಪೊಡು ಇನಿ ತೆಪ್ತು ಜೇಯಿದ್ದಾಲ್ ಸುನ್ನೇಪಲ ಲೇಲೆಡ್ ಜೆತ್ತುನ ತೆತ್ತು ಜೇಯ್ದ ಎಲ್ಲ ಉಚ್ಚು ತುಲೆ ಕೇರಿ ಕೇರೆ ಹಾವು ಏತು ಮಲ್ಲ ಉಂಡು ಮುನನ್ ರಮನ್ ರೂಮ್ ದೆದು ಏತು ಉಚ್ಚುಲು ಬರ್ಪಾನ್ ಪೋಡಿಗೆ ಆಪುಂಡು ನಿಜ ಪನ್ಪೆ ತೂಲೈನ್ ಅಬ್ಬಬ್ಬಬ್ಬಬ್ಬಬ್ಬ ದಾಲ ತಿಕ್ಕುಂಡ ಇಜ್ಜ ದಾಲ ತಿಂಡ್ರೆನೆ ಇರ್ಪುನ ಕಪ್ಪೆ ಕಪ್ಪೆ ಇಕ್ಕುಂಡು ಕಪ್ಪೆ ಎನ್ನ ಮಗಲ್ ಇಜ್ಜ ಎಡ್ಡೆ ಕೈನೇ ಪನೊಂದುಪ್ಪಲ್ ಬಾಂಬಿ ಬಾಂಬಿನ್ ಪೋಡಿಗೆನೆ ಇಜ್ಜ ಎಂಚ ಬಾಯಿ ಮನ್ಪುಂಡು ತೂಲೆ ಅಬ್ಬಬ್ಬಬ್ಬ ಎಂಚ ನಿಲ್ಕ ಉಂಡಿಯ ಕಪ್ಪೆನ್ ತಿಂದುದಾಂಡ ನಿಂಗುದು ಏತ್ ಮಲ್ಲ ಆತುಂಡು ಮೂಲು ಎಲಿಕ್ಲೇನ್ ತಿಂದುದೇ ಎಲಿಕ್ಲೇನ್ ಪೂರ ತಿಂದುದೇ ಇಂಚ ಆದುಪ್ಪು ತೂಲೆ ದೇವೆರೇ ಈತ ಮಲ್ಲ ಕೇರಿ ಅಂದು then ಚಿಸ್ಕಂದು ಬಣ್ಣ ಬಲಿಪುನವು ಒಂತೆ ವೀಡಿಯೋಗ್ ತಿಕ್ಕಡಂದು ಚಿಸ್ಕಂದು ಪನ್ನೀರು ಇತ್ತುಜಿ ಅಪ್ಪೋ ಮಲ್ಲ ಹೆಬ್ಬಾವುದಂಚನೆ ಪೆರ್ಮಾರಿದಂಚನೆ ಉಂಡು. ಓ ಮೈ ಗಾಡ್ ಒಂಜಿ ಇದನ್ನ ಮೆಸೇಜ್ ಬರ್ಪುಂಡು ತುಲೆ ಎಂಚ ಉಂಡು ತುಲೆ ಎಂಕ್ ತೂನ ಪೋಡಿಗೆ ಆಪುಂಡು ಮಾರ್ರೆ ಪೋಂಡಂಚಿ ಇತ್ತೆ ಕಪ್ಪೆಲು ಪೂರ ಜಾಸ್ತಿ ಅದ ಕಪ್ಪೆ ತಿಕ್ಕುಂಡು ಐಕ್ ಅಂಚ ಬರ್ಪುನೆವು ಅಂಚ ಪೋಪುಂಡು ಪೋಂಡು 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 ರೇಕ್ಸ್ ಪೋಯ್ ಸುದೆ ಬರಿಕ್ ಬತ್ತ ಖುಷಿ ಆಪುಂಡು ಮಾತ್ರ ಮುಲ್ಪ ಸುಮಾರು ದಿನ ನಿಂಚಿ ಬರಂದೆ ಇನಿ ಬತ್ತ ನೀರು ಬತ್ತಿಪ್ಪುನ ಬತ್ತಿತ್ತ ಇರ್ದಕ್ಕ ಮಸ್ತ್ ದಿನ ಬರಂದೆ ಒಂಜಿ ಮಲ್ಲ ಮರ ಬೊಲ್ಲಗತ್ತನ ನಾನು ಬತ್ತದೇರು ಶೋಕುದ ವ್ಯೂ ಅತ್ತ. ಇದು ಖುಷಿ ಆಪುಂಡು ಮುಲ್ಪ ಮಸ್ತ್ ಖುಷಿ ಆಪುಂಡು. ಅಲೆಂತುಲೆ ಮೂಲು ಅಲ್ಲಿಗೆ ಈಡೇರ್ಪುನ ಮಸ್ತ್ ಇಷ್ಟ. ಎಂಕ್ಲ ಮುರ ನೀ ಕುಲ್ಲುನ ಕಲ್ಲು ಪೂರ ಮುರ್ಕುದಿತ್ತು ನೀರು ಇನ್ನಿತ್ತೆ ಅಂಚೆ ಪೋರ್ಚು ಮಗ ಕೆಸರು ಉಂಡು ಅಲ್ಪ ನೀರು ಬರ್ತದೆ ಕೆಸರು ಆಗ್ತದೆ. ಲಿಶು ಫ್ರೆಂಡ್ಸ್ ಪಾತಿರ್ಲಿ ಇದು ದಿನ ನೀರು ಪಾತಿರಂದೆ ಹಾಯ್ ಅಲ್ಲ ಗಿಂಚಿನ ಬಲ್ಲು ತಿಕ್ಕಂಡು ಅಂಬ ಕಟ್ಟಬೇನ ಅಂಬ ಕಟ್ಟೋಣ. ಶೋಕು ಗಾಳಿ ಬರ್ಪುಂಡು ಮುಲ್ಪ ಮತ್ತು ಕುಲ್ಲುನೆದ್ದೆ ಒಂಥರ ರಿಲ್ಯಾಕ್ಸ್ ಆಪುಂಡು ಮಸ್ತ್ ಖುಷಿ. ಅಲ್ಪ ಬಸ್ ಪೋನುಂಡು ಲಿಶುಲ ಬಸ್ ಟಾಪ್ ಅಲ್ಲಿಗೆ ಒಂಜಿ ಡೆಂಜಿ ಉಂಡು ಲಿಶು ಬೊಬ್ಬಾಡಂದುಲ್ಲ ಡೆಂಜಿ ಡೆಂಜಿ ಅಲ್ಪ ಎಂತ ಡೆಂಜಿ ಡೆಂಜಿ ಡೆಂಜಿದ ಗಿನ್ನಿಲು ಎತ್ಲಾ ಉಲ್ಲ ಮುಲು ಮುಲು ದಾದಾ ಓ ಸುದೆತ್ತ ಕ್ರ್ಯಾಬ್ ಮುರಣಿ ಮುಲ್ಪ ನಮ್ಮ ಅಡುಗೆ ಮಲ್ತೀನಿ ಪತ್ತುಲೆ. ನಂಗೆ ಪಲ ಕುಲ್ಲುನ ಜಾಗ. ಸೊ ಫ್ರೆಂಡ್ಸ್ ಇನ್ನಿತ ವೀಡಿಯೋ ಈತೆ. ಸೊ ಇನ್ನಿತ ವೀಡಿಯೋ ಇಷ್ಟ ಪ್ಲೀಸ್ ಲೈಕ್ ಮನ್ಪ್ಲೆ ಅಂಚನಂದ್ರೆ ಫಸ್ಟ್ ಟೈಮ್ ಅನ್ನ ವೀಡಿಯೋ ತೊಗೊಂಡಲ್ಲ ಪ್ಲೀಸ್ ಸಬ್ಸ್ಕ್ರೈಬ್ ಮನ್ಪ್ಲೆ ಫ್ರೆಂಡ್ಸ್. ತಿಕ್ಕಗ ಎಲ್ಲೆ ನೆಕ್ಸ್ಟ್ the video. So Baat ನೇಟ bye take care. Lishu Lishu ಮೂಲೊಂಚೂರು time pass ಮಲ್ಪ ಬಾಯ್.